Okay. Yes. Ticket malpare. Okay. Good evening, Naveed. Good evening. Good evening. ಎಂಕ್ಲು ಐಲಸದ ಕತೆ ಪೂರ ಇರೆಗೆ ಆಲ್ಮೋಸ್ಟ್ ಗೊತ್ತುಂಡು. ಎಂಕ್ಲು ಆಕ್ಚುಲಿ ಮಸ್ತ್ ಲೇಟ್ ಅಂಡ್ ಆಕ್ಚುಲಿ ಬುಕ್ ಮೈ ಶೋಗು ಒಂಜಿ 10 ದಿನದ ತಿಂಚ ಎಂಕ್ಲು ಮಸ್ತ್ ಒದ್ದಾಡದಿತ್ತ. ಒಂಜೊಂಜೆ ಕಾರಣ ಅದು ಈತ್ ಡಿಲೇ ಅಂಡ್ ಇತ್ತಲ ಎಂಕ್ಲಿಗೆ ಕನ್ಫರ್ಮ್ ಇತ್ತಿಜಿ. ಬಟ್ ಬದ್ದಿ ಬಕ್ಕನೆ ಇರ ಡಿಸ್ಕಸ್ ಮಾಡ್ಬೇಕು ಇರಗ ಸೂಚನೆ ಕೊರದು ದೀತಿನ ಐಕ್ಯಾನ ಜಸ್ಟ್ ಒಂಜಿ ರಿಲೀಸ್ ಮಲ್ತ ಕೊರಡು ಬಕ್ಕನೆ ಎಂಕ್ಲು ಪಿದ ಬಿಡ್ಪಿನಿ ಅಂದೆ ಅದು ಬಾರಿ ಖುಷಿ ಅಂಡೆ ಎಂಕ ಐ ಆಮ್ ವೆರಿ ಹ್ಯಾಪಿ ಈ ತಿಕ್ಕಿನ ಈ ಒಂಜಿ ಕ್ರೂಷಿಯಲ್ ಟೈಮ್ ಇತ್ತೆ ನಮ್ಮ ಮೂಲಿತ ಎಂಕ್ಲನ ಕೋರ್ ಮೆಂಬರ್ಸ್ ಮಾತ್ರ ಒಪ್ಪನು ಓಕೆ ಅಂಡೆ ಯಾನ್ ಮಾತೆರ್ನ ಪುದರ್ ಬಂದೆ ಸತೀಶ್ ಅಗ್ಪಾಲ ನಮಸ್ತೆ ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ನಮಸ್ತೆ ನಮಸ್ತೆ ನಾಯಿದಣ್ಣ ನಮಸ್ತೆ ಪ್ರಸಾದ್ ಕುಮಾರ್ ಶೆಟ್ಟಿ ನಮಸ್ಕಾರ ಶಾಂತರಾಮ್ ಶೆಟ್ಟಿ ನಮಸ್ತೆ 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 ಸುಕೇಶ್ ಶೆಟ್ಟಿ ನಮಸ್ತೆ ಸರ್ ನಮಸ್ತೆ ನಮಸ್ತೆ ಸೂರಿ ಮಾರ್ನಾಡ್ ನಮಸ್ಕಾರ ನಮಸ್ಕಾರ ಅಂಚೋಲ ನವೀದ್ ಈ ಸೂರಿ ಮಾರ್ನಾಡ್ ಬಾಂಬೆ ಡುಪ್ಪುನು ಈ ಸೂರಿ ಮಾರ್ನಾಡ್ ಪಂಡೇತಾನೆ ಅಂದು 6 ಬಾಂಬೆ ಡುಪ್ಪುನು ಓಕೆ ಅಂಡ್ 6ನ ವಾಯ್ಸ್ ನಿಕ್ಲು ಯಾಪಲಕ್ಕೆ ಏನೊಂದು ಪಾರು ಮಸ್ತ್ ಅಡ್ವರ್ಟೈಸ್ಮೆಂಟ್ ಕನ್ನಡದ ಲ್ಯಾಂಗ್ವೇಜ್ ಪೂರ ಸೂರಿ ಮಾರ್ನಾಡ್ ಪಂಪಿದೆ ಈವನ್ ಧೋನಿ ಸವಿತಾ Oh, very good. Nice to meet you. Thank you. Nice to meet you. ಆಶಾನಂದ ಆಶಾನಂದರೇ ಆಶಾನ ಅನ್ಮ್ಯೂಟ್ ಆತನ ಓಕೆ ರಮೇಶ್ ಶೆಟ್ಟಿಗಾರ್ ನಮಸ್ತೆ ನವೀದ್ ನಮಸ್ತೆ ಶಿವು ಸಾಲಿಯಾನ್ ನಮಸ್ತೆ ನವೀದಣ್ಣ ನಮಸ್ತೆ ಅರೆಗೊಂಚೂರು ಒಂದುಂಡು ಮೋಸ್ಟ್ ವಾಂಟೆಡ್ ಅಂಚೆ ಮೋನೆ ತೋಜಕ್ಕೆ ಗುರ್ತಾಪನೋಡು ಬೋಡಿಗೆ ವಿಶ್ವನಾಥ್ ಶೆಟ್ಟಿಗಾರ್ ನಮಸ್ತೆ ನಮಸ್ಕಾರ ಬಕ್ಕ ಗೋಪಾಲ್ ಪಟ್ಟೆ ನಮಸ್ಕಾರ ನಮಸ್ತೆ ಏನಾನು ಬಿಡ್ತೇನಾ ಸುಧಾಕರಣ್ಣೆ ಶೆಟ್ರುಲ್ ಇರತ್ತ ಸುಧಾಕರಣ್ಣೆ ಬರ್ತೇನೆ ಸುಧಾಕರಣ್ಣೆ ನಮಸ್ಕಾರ ಬಾರಿ ಕೊರ್ಲಾತನ ಪದ್ಯ ಕೊಡೆ ತಗೊಂಡಿದ್ದೇನೆ ಯಾನ್ ರಮೇಶನ್ನ ಇರೆಲ್ಲ ತಗೊಂಡಿದ್ದೆ ಮಾತ್ರ ಇದೈತೆ ಥ್ಯಾಂಕ್ ಯು ಸರ್ ನವೀದ್ ನಾನೊಂದು KN ಅಡಿಗ ಬರೋಡಾತೆ ಅದ್ರ ಬತ್ತಿ ಬಕ್ಕ ಇಂಟ್ರೊಡ್ಯೂಸ್ ಮಲ್ಪೆ ನೋ ಪ್ರಾಬ್ಲಮ್ ಬಕ್ಕ ನವೀದ್ ಇಂಚ ಪಂಡ ನವೀದ್ ವೆರಿ ಗುಡ್ ಸಿಂಗರ್ ಅಂಡ್ ಎಂಕ್ಲು ಯಾನು ಎಂಕ್ಲು ಪೋದುಪುನಗ ನಮ್ಮನೊಂಜಿ ಭಯಂಕರ ಒಂಜಿ ಟ್ರೀಟ್ಮೆಂಟ್ ಮಲ್ತೀರ ಅರೆ ಬಾರಿ ಯಾರನ್ನ ಇಲ್ಲೊಂಜಿ ಬಾರಿ ಖುಷಿದ ಒಂಜಿ ಮ್ಯೂಸಿಕಲ್ ಈವ್ನಿಂಗ್ ಡಿನ್ನರ್ ಪುರ ಒಂಜಿ ಮನಸ್ಸು ಉಪ್ಪುನಂಚಿನ ಒಂಜಿ ಎಡ್ಡೆ ಒಂಜಿ ದಿನ ನವೇದಣ್ಣ ಇರ್ನ ಬಗ್ಗೆ ರಮೇಶ್ ಅಣ್ಣ ಒಂಜಿ ಸಾಧಾರಣ ಒಂಜಿ 10-15 ಸರಿ ಬಂತೇರು ಇರ್ನ ದ ವೇ ಯು ಟ್ರೀಟೆಡ್ ಹಿಮ್ ಇಜ್ಜಪ್ಪ ಅಂಚದಲ್ಲ ಆರೇ ಎಡ್ಡೆ ಜನ ಅಂಚದು ಪುನಗ ಆಕ್ಚುಲಿ ಇನಿ ತೂಪನ್ ಆಕ್ಚುಲಿ ಥ್ಯಾಂಕ್ ಯು ಸೊ ಮಚ್ ಅರೆ ಅವ್ಲು ಕುಲ್ಲುದು ಗೊತ್ತಾಪ ಯಾರೊಂಜಿ ಆ ಜಾಜರ ಫೀಟು ಹೈಟ್ ಉಳ್ಳೇರು ಅಂಡ್ ವೆರಿ ನೈಸ್ ಮ್ಯಾನ್ ಅರೆನಂಜಿ ಇಡೀ ಮ್ಯೂಸಿಕ್ ಫೀಲ್ಡ್ ಮಾತೆಲ್ಲ ಲೈಕ್ ಮಲ್ಪೇರು ಆಲ್ಮೋಸ್ಟ್ ಫೇಸ್ಬುಕ್ ಲೈವ್ ಬರೋದು ಪೇರು ಸೊ ನವೀದ್ ಈರ್ನ ಬಗ್ಗೆ ಅಂತ ಪನ್ನಡಿತ್ತೆ ಈರ್ನ ಬಗ್ಗೆ ಐಲೇಸದ ಬಗ್ಗೆ ಅಂತ ಪನ್ಲೆ ಪನ್ಪೆ ಯಾನ್ ಪುಟ್ಟದೇನಿ ಮಾಗುಂಡಿ ಬಂಡದು ಚಿಕ್ಕಮಗಳೂರು ಡಿಸ್ಟ್ರಿಕ್ಟ್ ಫಸ್ಟ್ ಗೆ 7th ಕನ್ನಡ ಮೀಡಿಯಂ ಕಲ್ತದ್ದು ಬೊಕ್ಕ ಇಂಗ್ಲಿಷ್ ಮೀಡಿಯಂ ಸೇರಿಯ ಬೊಕ್ಕ SDM BBM ಅಲ್ದೆ 99 to 2003 ಬೊಕ್ಕ PA ಕಾಲೇಜ್ ಉಂಡತೆ ನಡುಪದ ಬಂಡದು ಕೊಣಾಜೆಡ್ ಅಲ್ಪ ಬೊಕ್ಕ ದುಬೈ 1 ವರ್ಷ ಆಕ್ಸೆಂಚರ್ ಬ್ಯಾಂಗ್ಳೂರ್ ವರ್ಕ್ ಮಾಡ್ತೆ ಬೊಕ್ಕ ದುಬೈ ಬತ್ತದ ಬೊಕ್ಕ ಆಕ್ಸ್ಫರ್ಡ್ ಯೂನಿವರ್ಸಿಟಿ ಪ್ರೈವೇಟ್ ವೆಲ್ತ್ ಅಡ್ವೈಸಿಂಗ್ ಮಾಡ್ತದೆ ಇತ್ತೆ ಒಂಜಿ ಕಂಪನಿ CEO ಆದುಲ್ಲ ಸೌತ್ ಆಫ್ರಿಕನ್ ಕಂಪನಿ ಒಂಜಿ ಮಲ್ಲ ಫ್ಯಾಮಿಲಿ ಒಂದಾದ CEO ಇಂಟರ್ನ್ಯಾಷನಲ್ CEO ಆದುಲ್ಲ ದೇವರದ ಇಟ್ಟು ಮೂಜಿ ಜೋಕ್ಲುಲ್ಲೇರು ಎಂಕ್ ಎನ್ನ ಬುಡದಿಲ್ಲ ವರ್ಕ್ ಮಾಡ್ತದುಲ್ಲೇರು ಬಾರಿ ಖುಷಿ ಅಂಡ್ ಐಲೇಸ ಒಂದು ಕೇಂದ್ ತುಳುವರೆಗೆ ಬಾರಿ ಬೋಡಾಯಿನ ಒಂಜಿ ವೇದಿಕೆ ಒಂದು ದಾಯ ಪಂಡ ಇತ್ತದ ಕಾಲೊಡಿತ್ತೆ ಕೊರೋನಾ ಎಂಚಿನ ಆವೊಂದುಂಡತ್ತೆ ನಮ್ಮನ
ಆ ಕೊರೋನಾಡು ಸುಮಾರು ಜನ ಒಂಜಿ ಮನಸ್ಸಿಗೆ ಬೇಜಾರಾದುಲ್ಲೇರು ಅಂಚಿತ್ತಿನ ಪೊರ್ತುಗು ನಿಖಿಲು ಪೂರ ಸೇರ್ದು ಒಂದು ಈ ಐಲೈಸನ್ ಮಲ್ದಿನ ಒಂಜಿ ವೇದಿಕೆ ಬಾರಿ ಪೊರ್ಲುದ ವೇದಿಕೆ ತುಳುವೆರೆಗೆ ಪೂರ ಬೋಡಾಯಿನ ವೇದಿಕೆ ನಮ್ಮ ನಮ್ಮ ಇಂಡಿಯಾದಾಗ್ಲ ಎಂಚ ಪಂಡ ನಮ್ಮ ಭಾರತೀಯರ ಎಂಚ ಪಂಡ ಒಂಜಿ ಪೂರರೆಗ್ಲ ಬೋಡಾಪನ ಒಂಜಿ ನಮಕ್ ಒಣಸಿಜ್ಜಿನ್ಲ ಬ್ಯಾತೋರಿ ಒಣಸುಂಡ ಇಜ್ಜ ಅಂದ್ ಕೇಂದಿನ ಅಂಚಿನ ಕೇನು ಅಂಚಿತ್ತಿನ ಜನಕುಲು ನಮ್ಮ ಅಂಚ ಅದು ಪುನಃ ಜಾತಿ ಮತ ಭೇದ ಪೂರ ಪೂರ ಬದಿಕದಿದ್ದು ನಿಕ್ಲ ಒಂಜಿ ಬಾರಿ ಎಡ್ಡೆ ವೇದಿಕೆ ಮಲ್ದಾರು ಅವು ಬಾರಿ ಪೊರ್ಲುಡೆ ಅವಡ್ ಒಂದಿಂಜಿನ ಪನ್ಪೆರತೆ ಒಂಜಿ ಪನ್ಪೆರತೆ ಜಾತಿ ವಿಜಾತಿಯನ ಬೇಡ ದೇವನೊಲಿದಾತನ ಜಾತ ಸರ್ವಜ್ಞ ಅಂಚ ಪಂಡದು ಅವು ಒಂಜಿ ವೇದಿಕೆನ ರಮೇಶನ ಪಂಡೇರು ಐಲೇಸ ಪಂಡದ ಒಂಜಿ ತುಳುದಕ್ಲೆ ಒಂಜಿ ಒಂದು ಮಲ್ತ ಅಂದ್ ಅವಾಗ ಬಾರಿ ಖುಷಿ ಅಂಡ್ ಏನ್ ಪಂಡ ಎನ್ನ ಫುಲ್ ಸಪೋರ್ಟ್ ಉಂಡು ರಮೇಶನ್ನ ಮಾತ್ರ ವಾಟ್ಸ್ಆಪ್ ಒಂಚೂರು ಕಮ್ಮಿ ಮೆಸೇಜ್ ಕಡಪುಡ್ನು ಮೆಸೇಜ್ ತೂಪೆ ಪೂರರ್ನ ಮೆಸೇಜ್ ತೂಪೆ ಬೊಕ್ಕ ಅಡ್ವೈಸ್ ಕೊರೊಂದುಪ್ಪೆ ಒಂಚೂರು ತೂಲಿ ಬೇತಕ್ಲಿಗೆ ಡಿಸ್ಟರ್ಬ್ ಆಲೆ ಬಲ್ಲಿ ದಾಯಪಂಡ ಒಂಜಿ ವೇದಿಕೆ ಉಪ್ಪನಾಗ ಬ್ಯಾಟರಿ ಪಿದೆ ಪೋರೆ ಬಲ್ಲಿ ಆ ಪಿದೆ ಪೋಂಡ ಒಂಜಿ ಮುಜುಗರ ಪಂಡ ನಮಕ್ ದಾಯ ಪಿದೆ ಪೋಯರ್ ಪಂಡದು ಅಪಗ ಆ ಪಿದೆ ಪೋರೆ ಒಂಜಿ ಅಕ್ಲೆಗೆ ಒಂಜಿ ರೀಸನ್ ಉಪ್ಪುಂಡು ದಾಯಪಂಡ ಅಕ್ಲೆ ಪೂರ ಬಿಸಿ ಶೆಡ್ಯೂಲ್ ಉಪ್ಪನಾಗ ಈ ಟಿಂಗ್ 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 ಬತ್ತ ನೋಡಕ್ಕೆ ಅಕ್ಲೆ ಒಂಚೂರು ಪ್ರಾಬ್ಲಮ್ ಆಪನ್ ಪಂಡದ ಅಕ್ಲೆ ಪಿದೆ ಪೋಪೆ ಸೊ ಏನ ಅಡ್ವೈಸ್ ಮಲ್ತೊಂದಿತ್ತೆ ರಮೇಶನ್ನಾಗೆ ಒಂಚೂರು ಮಲ್ಪೇಂದು ಇತ್ತೆ ನಿಕ್ಲ ಅಡ್ಮಿನ್ ಓನ್ಲಿ ದೀತಾರು ವೆರಿ ಗುಡ್ ನೀ ಒಂದೇ ಇಂಜಿನ ನಮ್ಮ ಪೂರ ಒಟ್ಟುಗುಲ್ಲ ಐಲೈಸದೊಟ್ಟಿಗೆ ನಮ್ಮನ ದಾದ ಹಾಕೊಂಡು ನಮ್ಮನ ಕೈಟ್ ದಾದ ಹಾಕೊಂಡು ಹೆಲ್ಪ್ ಮಲ್ಪರೆ ನಮ್ಮ 24/7 ಉಲ್ಲ ನೆತ್ತೊಟ್ಟಿಗೆ ಬೊಕ್ಕ ಬಾರಿ ಖುಷಿ ಆಪುಂಡು ಇಂಚಿತ್ರ ಒಂಜಿ ವೇದಿಕೆ ತೂನಾಗ ಒಂಜಿ ಒಗ್ಗಟ್ಟದ ವೇದಿಕೆ ಎಂಕ್ ದುಂಬುಡ್ದಿಂಚಿ ಎಂಕ್ ಬಾರಿ ಬಾರಿ ಒಂದು ಇಂಜಿನ ಮೋಕೆ ಬಂಡ ಪೂರೆಲ್ಲ ಒಗ್ಗಟ್ಟಾದ ಒಟ್ಟಿಗೆ ಒಪ್ಪುಡು ನಮ್ಮ ಅವು ಪೂರ ಬಾಕಿದ ವಿಷಯ ಪೂರ ಪೆದೆ ಪಿದೆ ಇದ್ದಿದ್ದು ಅವೊಂಜಿ ಎಡ್ಡೆ ಮಲ್ದಾರ ನಿಕ್ಲು ಪದ್ಯಲ ಪನೋಡಿನಿ ಪನೋಡದಿತ್ತೆ ಪದ್ಯ ಪನೋಡಿ ಅಂಚದು ಪುನಗ ಬಾರಿ ಖುಷಿ ಅಂಡ್ ಒಂದು ತೂವರ ಅಂಚ ದೇವರು ಈ ಎಂಚಿತ್ತಿನ ಒಂಜಿ ಒಗ್ಗಟ್ಟನ ಬಾರಿ ಮಲ್ಲ ಒಂದಕ್ಕೆ ಕೊನವಾಡು ಈ ಐಲೇಸ ಕನ್ನಡದ ತಂದೆ ಭಾರತದ ತಂದೆ ಇಡೀ ವಿಶ್ವಡೆ ಒಂಜಿ ಮಲ್ಲ ವೇದಿಕೆ ಆದ ಪೋಡು ನಮ್ಮ ತುಳುವೆರೆಗೆ ಒಂಜಿ ಪುದರ್ ಕನವಾಡು ಪಂಡದು ಏನು ದೇವರ ನಟ್ಟುವೆ ఒక ಪೂರರೆಗ್ಲ ಎಡ್ಡಾವಡು ಪಂಡದು ದೇವರ ನಟ್ಟುವೆ. ಥ್ಯಾಂಕ್ ಯು ಸೋ ಮಚ್. ಶಾಂತರಮಣ್ಣ ಒಂಜಿ ರಡ್ಡು ಪಾತ್ರ ಪನ್ಲೆ ಪಂಡ್ರದಾಲಜ್ಜಿ ನವೀದ್ ಬರ್ಪೇರು ಒಂಜಿ ವಾರ ತಿಂಚಿದ ವೇಟಿಂಗ್ ಸೊ ಕಡೆಕ್ಲ ವೇಟಿಂಗ್ ಒಂಜಿ ಎಂಡ್ ಬರ್ತದೆ ಇನಿ ಎಂಕಲ್ ಬಾರಿ ಲಿಂಕ್ ತಿಕ್ಕೇರಿ ಬಾರಿ ಒತ್ತಾಡಂತ ಕಡೆಕ್ಕೆಲ್ಲ ಒಂಜಿ ಲಿಂಕ್ ತಿಕ್ಕಿದ್ರು ಫಸ್ಟ್ ಟಿಕೆಟ್ ಬುಕ್ ಮಲ್ಪ ಕಾರಣಾಗ ಏನೋ ಪ್ರಾಬ್ಲಮ್ ಬರ್ತದೆ ಕೂಡ ನಾನು ವಾಪಸ್ ರಮೇಶ್ ಕೂಡ ನಮ್ಮ ಮಗೆ ಸುರುತ ಟಿಕೆಟ್ ಬುಕ್ ಮಾಡ್ತೆ ಯಾನು ಶಾಂತರಮಠ ಪಂಡಿನಿ ಅಂದ್ರೆ ಅವ ಯಾರ ಗೈಟ ಅವಡ ಅರಗಾಗಲ ಗೈಟಿ ಸೊ ಐಲೇಸದ ಸರ್ ಎಂಕಲ್ ಮೇನ್ ಉದ್ದೇಶನೇ ಎಂಕಲೆಗ್ ಮ್ಯೂಸಿಕ್ ಲಿಟರೇಚರ್ ఒక ಅಂತೆ ಆ ಸಾಧ್ಯ ಅಂಡ ಕಷ್ಟೊಡಿತಿನ ಚೂರು ಹೆಲ್ಪ್ ಮಾಡ್ತಾರೆ ಸೊ ಎಂಕಲ್ ಸುರ್ಮಾಲ್ತದ ಒಂಜಿ 25 ದಿನೊಟ್ಟೆ 25-30 ದಿನ 9 ನೀಡಿ 17 ಕಂಟ್ರಿಗೆ ರೀಚ್ ಆತ ಒಂಜಿ ಸೆಕೆಂಡ್ ಥಿಂಗ್ ಒಂಜಿ ಇನಿತ ಒಂಜಿ ಬಾರಿ ಮಲ್ಲ ಎಕ್ಸ್ಪೀರಿಯನ್ಸ್ ಮಾತಾಡಲು ಪಟ್ಟಂಬೆ ಆರ್ ಕೆ ಶೆಟ್ಟಿ ನಂದು ಬಾಂಬೆ ಮರಳಿ ಬುಕ್ಸ್ ನಮ್ಮ ಒಂಜಿ ಬುಕ್ ರಿಲೀಸ್ ಮಲ್ತ ಬಾಂಬೆ ದಗಲೆಲ್ಲ ಎತ್ತದ ಅಗಲ ಬುಕ್ ಎಂಕುಲು ರಿಲೀಸ್ ಮಲ್ತ ಮಾತಾಡಲ್ಲ ಒಂಜಿ ಕಂಪ್ಲೇಂಟ್ ಉಂಡು ಎಂಕುಲು ಮಾತ ನಿಗಲೆ ಲೆಪ್ಪುವ ಎಂಕಲೆ ನೀರ್ಲ ಲೆಪ್ಪು ಜೀರು ಮಾತ ಕಡತ ಕಂಪ್ಲೇಂಟ್ ಬಾಂಬೆ ದಗಲ ಒಂಜಿ ಕಂಪ್ಲೇಂಟ್ ಎತ್ತಿದ್ರು ಎಂಕಲೆ ನೀರ್ಲ ಕನ್ನಡದ ಒಳನಾಡ ಕನ್ನಡಿಗರು ನಮ್ಮನ್ನು ಕರೆಯುವುದಿಲ್ಲ, ನಾವು ಹೊರನಾಡ ಕನ್ನಡಿಗರು ಆಗ್ಬಿಟ್ಟು ಆ ಒಂದು ಅಪವಾದ ಅಂತ ಬರಣೆ ಬಹುಶಃ ಮಾಡ್ತೀನಿ ಈಗಾಗಲೇ ಬಾರಿ ಖುಷಿ ಆಗಿದೆ. ಆರ್ ಕೆ ಶೆಟ್ರು ಇನಿ ಕಾಂಡೆ ಫೋನ್ ಮಾಡ್ತೇವೆ ರಮೇಶ್ ಅಣ್ಣ ಮಲ್ತದ ಪಂಡಾನ್ ಸರಿ ತುಂಬಾ ಬಿಸಿ ಇಲ್ಲ ಗೊತ್ತುಂಟು ಎಂಕಲೆ ದಾಲ ಬಡ್ಚಿ ಒಂಜಿ ವಿಡಿಯೋ ಬೈಟ್ ಕೊರ್ಲೇನು ಪಂಡೆ ಆಯ್ಕು ಆರು ವಿಜಿಜಿ ಎಂಕಿಲ್ಡ ಸುಮಾರು ಪಾತೇರಿ ಒಂದು ಅರ್ಧ ಗಂಟೆ ಪಾತೇರಿ
ವೆರಿ ನೈಸ್. ಅರ್ಧ ಗಂಟೆ ಮಾತಾಡುದು ಸುಮಾರು ವಿಷಯ ಬಂಡೆ ಈಗಲೇ ಡಿಸಿಪ್ಲಿನ್ ಅದಿಗೆನ ಪ್ರೊಫೆಷನಲಿಸಮ್ ಅದಿಗೆಲ್ಲ ಕಾಸ್ ಒಂದು ಮಾತ ತೂತಿಗೆ ಬಾರಿ ಖುಷಿ ಆಂಡ್ ಯಾನ್ ಬೈಟ್ ಕೊರ್ಪೆ ಅಣ್ಣೊಂಜಿ ಒಂಜಿ ದಿನ ಟೈಮ್ ಕೊರ್ಲಿ ದೇಪಣ್ಣ ಪಾತ್ರೆ ಪೋಡಿಗೆ ಒಂದೊಂದು ಈ ನೆಕ್ ಬೈಟ್ ಕೊರ್ನಾಗ ಎಲ್ಲ ಒಂಚೂರು ರೆಡಿ ಆದ ಕೊರಡಾಪು ಎಲ್ಲ ಮಧ್ಯಾಹ್ನದಲ್ಲೇ ಕೊರ್ಪ ఒక ಬಾಂಬೆ ಬಂಟ ಸಂಘಡು ఒక ಎಂಕಿ ಏರೇರ್ ಮತ ಪರಿಚಯ ಆಗಲೇ ಮಾತರಗಲೇ ಈ ವಿಷಯ ಪಂಪೆ one of the best organization ever seen in Pande. Thank you. Wow, thank you so much. And are ಬಹುಶಃ ಲಾಸ್ಟ್ ವೀಕ್ ಎಂಚೆತ್ತರು ಎಂಚ ಬದಲಾಯಿರ ರಮೇಶನ ಗೊತ್ತು ಅಂದ್ ವೆರಿ ಫಸ್ಟ್ ಗೆ ತರಬೇತಿ ಪಾತಿರಿ ನಾನು ಇರಗತ್ತು ಟೈಮ್ ಇಜ್ಜಿ ನನ್ನರ ಪಾತ್ರ ಇಜ್ಜಿ ಪಂಪಿನ ಮಾತ್ರ ಪಣದು ಉಟ್ಕೊಂಡು ಅರ್ಧ ಗಂಟೆ something some changes ಆವೊಂದುಂಡು ಒಂಜಿ ಸೆಕೆಂಡ್ ಥಿಂಗ್ ಹೊರಡಿ ಎಂಕಲ್ ಬಾಂಬೆದ ಬುಕ್ ರಿಲೀಸ್ ಮಾಡ್ತಾನೆ ಅವೇನ್ ತೂದು NRI ನಗಲು ಎಂಕಲ ಬುಕ್ ಎಲ್ಲೇ ಶುಕ್ರವಾರ ರಿಲೀಸ್ ಮಾಡ್ಕೊಡು ಬಾಂಬೆದ ಮಾತ್ರ ಅತ್ತು ಕೊರೋನಾ ಅಂತ ಪೂರ ಬುಕ್ ಬರೆ ಒಂದುಲ್ಲೇರ ಅಂದತೆ ಕಾಲಿಲೆ ಟೈಮ್ ತಿಕ್ಕೊಡುತ್ತೆ ಎಲ್ಲ ಶುಕ್ರವಾರ ರಡ್ನೇದ ಜೂಮ್ ಬುಕ್ ರಿಲೀಸ್ ಮಾಡ್ತಾರಲ್ಲ ಮೂಜಿನೇದ ನನ್ನ ಚಾರ್ಜ್ ಮಾಡ್ಕೊಡಪ್ಪ ನಿಗ್ಲು ಬುಕ್ ರಿಲೀಸ್ ಏಕಲ್ವಾ ತೊಲೆ ಫಸ್ಟ್ ನಮ್ಮ ಗಾಲ ಬಾಡ್ ನಿಂಕಲಿಕ್ಕೆ ಅಂದೆ ಆಚೆ ಅದು ಈತದ ಅಲರ್ಜಿ ಸದ್ಯಕ್ಕೆ ಹೊರ ಗಾಲ ಬೀನ್ ತಿಕ್ಕು ಬುರು ಗೊತ್ತಾಯ್ಬೇಕಾ ಬುಕ್ಕ ಬಾಡ್ಗ ಹಂಗೆ ಮಲ್ಲಗಾಲ ಬಾಡ ಅಂಚ ಮಾತೊಂದಿಲ್ಲ ಸೊ ತುಂಬಾ ಖುಷಿ ಆಂಡು ಏಕಲೆಗೆ ಹಂಸಲೇಖ ಬಂದಿಲ್ಲ ಐಲೆಸ್ ಅಂತ ದಿಸ್ ವರ್ಲ್ಡ್ ಇಟ್ ಸೆಲ್ಫ್ ಇಸ್ ಎ ವೆರಿ ವೆರಿ ಮ್ಯೂಸಿಕಲ್ ವರ್ಲ್ಡ್ ಅವು ಇದಿ ಮುಟ ಆತಿನ ಮಲ್ಮಲ್ಲ ಜನಕ್ಕೂ ಆಶೀರ್ವಾದ ಮಾಡ್ತೀರಿ ನಿಖಿಲ್ ಮಾತಿರಲ್ಲ ಆಯ್ನಾತ್ ಎತ್ತರ ಕೊಂಡದು ಎಂಕಲೇನು ನಾವಿಕ ಅಕ್ಕ ಆಲೆಯಲ್ಲಿ ಕೊಡತು ಅಂತ ಕೇಳಿ ಆವಡ ದೇವರ ನಟ್ಟಗ ಪೂರ ನಮ್ಮನ ಸಪೋರ್ಟ್ ಉಂಡು. ಓಕೆ ಸರ್ ಥ್ಯಾಂಕ್ಸ್ ನವಿ ಕೇನ್ ಅಡಿಗೆ ಪಂಡತೆ ಕಡೆ ಆರ್ ಬೈದೇರು ಅಡಿಗೆನ ನವೀದ್ ನಮಸ್ಕಾರ ಏನ ಮ್ಯೂಟ್ ಉಂಡಣ್ಣ ಅಡಿಗಣ್ಣ ಸರಿ ನಮಸ್ತೆ ಏನು ಕೇನ್ ಅಡಿಗ ನಮಸ್ಕಾರ ಅಣ್ಣ ನಮಸ್ಕಾರ ಆಶನ ದಂಡಲ್ಲ ರತೆ ನಮಸ್ಕಾರ ನಮಸ್ಕಾರ ಚೇಡ್ಲೇರಿ ಎಂಕಲ ತುಳುವಿರ ಚಾವಡಿದ ಗೌರವಾಧ್ಯಕ್ಷರು ఒక ತುಳು ಅಕಾಡೆಮಿದ ಮಾಜಿ ಸದಸ್ಯರು ఒక ಎಂಕಲ್ పోయినప్ప మాత్రం వెరీ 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 ಬರ್ತಿನ ಒಟ್ಟು ಬತ್ತವ ಆರು ಎಂಕಲ್ ಒಟ್ಟು ಬತ್ತವ ಬಾರಿ ಖುಷಿ. ಓಕೆ ಸೂರ್ಯಣ್ಣ ಅಣ್ಣ ಈರು ನವಿದ್ದಿರ ಒಂಜಿ ಪಾತ್ರಪ್ಪ ನೋಡಿ ಈರ್ನ ವಾಯ್ಸ್ ಆರ್ ಕೇಂದ್ರ ಅಂಚದಲ್ಲಜ್ಜಿ ಮಲ್ಪ ಒಂಜಿ ಪ್ರೊಫೆಷನಲ್ ಅಡ್ವರ್ಟೈಸ್ ಜಾಹೀರಾತದ ಒಂಜಿ ಡಿಪಾರ್ಟ್ಮೆಂಟ್ ಉಂಡು ನಮ್ಮ ರೇಡಿಯೋದತ್ತೆ ಮಲ್ತೊಂತೆ ರೇಡಿಯೋ ಜಾಕಿದ ಲೆಕ್ಕ ಬ್ಯಾಂಗ್ಳೂರ್ ಸ್ಟಾರ್ಟ್ ಆನ ರಿಲಯನ್ಸ್ ದ ಒಂಜಿ ಮುಜೂರ್ ಸ್ವಲ್ಪ ಮಕ್ಳು ETV ದಕ್ಲ ಇನ್ನೋಸ್ ಒಂಜಿ ಸೀರಿಯಲ್ ಮಲ್ತಿತ್ತ ಮೋರ್ ದ್ಯಾನ್ ಒಂಜಿ ಮುಜಿನಾಲ್ ಸೀರಿಯಲ್ ಆಕ್ಟಿಂಗ್ ಮಲ್ತಿತ್ತ ಬೊಕ ಆಯ್ತ ಸ್ಕ್ರಿಪ್ಟ್ ಬರೆದಿತ್ತಲ್ಪ ಸ್ವಾಮಿ ಮಿಸ್ಟರ್ ಅಂಡ್ ಮಿಸಸ್ 55 ಕುಮಾರ ಪಾರ್ಕಿಸ್ಟ್ ಎಂದ ಮತ್ತ ಅದ್ ಬೊಕ ಕೂಡ ಬ್ಯಾಕ್ ಟು ಬೊಂಬೈ ಬತ್ತೆ ಅಲ್ಪ ಮೂಲು ಝೇವಿಯರ್ ಮುಲ್ಪ ಕಾಲೇಜ್ ಮಲ್ತದ ಅಲ್ಪ ಕಮ್ಯುನಿಕೇಶನ್ ಕೋರ್ಸ್ ಮಲ್ತೆ ಬೊಕ ಅಡ್ವರ್ಟೈಸ್ ಡಿಪಾರ್ಟ್ಮೆಂಟ್ ಕಂಪನಿ ಸೇರ್ ಬೊಕ ಇಂಚ ಇತ್ತ ಫ್ರೀಲಾನ್ಸ್ ಮಲ್ತಂದ್ರೆ ನಂಚ ಏಜೆನ್ಸಿ ಮತ್ತೆ ಬರೆಪೆ ಬೊಕ್ಕ ವಾಯ್ಸಿಂಗ್ ಮತ್ತೆ ಮಲ್ಪೆ ತಿನ್ಕದಲ್ಲ ಖುಷಿ ಆಪುಂಡು ಮುಲ್ಪ ಶೋಸ್ ಮತ್ತೆ ಮಲ್ಪೆ ಆಕ್ಚುಲಿ ಡ್ರಾಮಾ ಮತ್ತೆ ಶೋಸ್ ಮಲ್ಪೆ ಮುಲ್ಪ ಬಾಂಬೆ ಒಂಜಿ ಕಲಾಭಾರತಿ ತಂಡ ಉಂಡು ಬಾಂಬೆ ಮುಂಬೈ ಕರ್ನಾಟಕ ಸಂಘ ಅಂದ್ ಐತ ಥ್ರೂ ಎಂಕು ಶೋಸ್ ಮಲ್ಪ ಕಾಂಪಿಟಿಷನ್ ಮತ್ತೆ ಪೊಪ್ಪ ಡೆಲ್ಲಿ ಉಡುಪಿ ಮತ್ತ ನೆಂಚ ಬೊಕ್ಕ ಶಾಂತರಾಮಣ್ಯ ತಿಕ್ಕಿರ್ ಐಲೆಸದ ದೋಣಿ ಬಾಡ್ದು ಬಿಡಿಯರ್ ನಾನು ಏರಂಡ ಪಾತಿರಡ ಒಂಜಿರಡು ಪಾತಿರ ನಾವಿದ್ದ ಪಾತಿರ್ಲೆ ಅರೆಗಿಲ್ಲ ಟೈಮ್ ಇಜ್ಜಿ ದಾದಂಡ ಕೇಂದ್ರ ಇತ್ತ ದುಬೈದ ಬಗ್ಗೆ ಬನ್ನಿ ಒಂಜಿ ಪದ್ಯ ಬಂಡ್ಲೆ ನವಿತ್ರ ಒಲ್ಲುಪ್ಪುನಿ ಯಾನ್ ಒಪ್ಪುನು ದುಬೈಡನ್ನ ಮೋಟರ್ ಸಿಟಿ ಕೊಂಡದು ಎಂಗಲ್ನ ವಿಲ್ಲ ಒಪ್ಪುನು ಮುಲ್ಪ ಮೋಟರ್ ಸಿಟಿ ರಮೇಶನ ಬೈದೇರು ದುಬೈ ಬಂಡ ಮೇನ್ ಉಂದೇ ಆಪುಂಡವು
ಪೆಲಪುರ ಮಲ್ಪನ 20 ಕಿಲೋಮೀಟರ್ಸ್ ನಮ್ಮನ 20 ಕಿಲೋಮೀಟರ್ಸ್ ಪಂಡ ಒಂಜಿ 10 ಮಿನಿಟ್ಸ್ ಸಾದಿ ಯಾನ್ ಊರುಡು ಮಾಗುಂಡಿ ಬಂಡದು ಚಿಕ್ಕಮಗಳೂರು ಗಡಿನಾಡ ತುಳುವೇರು ಪಂಡ ತುಳು ಬಾರಿ ಮೋಕೆ ಭಾಷೆ ನಮಕ್ ನಮ್ಮ ಏಪಲ ನಮ್ಮ ಜೋಕ್ ಮಲ್ಪುನಿ ಪಾತೆರ್ನು ನೇರ್ಪುನು ಪೂರ ತುಳುಟು ಮನಸ್ಸು ತಾಗುಲೇಕ ಬಾರಿ ಬಾರಿ ಕ್ಲೋಸ್ ಟು ಹಾರ್ಟ್ ಬಾರಿ ಪ್ಯೂರ್ ತುಳು ಮಾತಾಡಲ್ಲ ರೀ ಆನಂದ್ ಮಾತೆಲ್ಲ ಸೇರ್ತಾರೆ ಕಥೆಗಾರರು ಸಂಗೀತಗಾರರು ಕೊಲೆಗಾರರು ರಮೇಶ್ ನಾನು ಪನ್ನ ಲೈನ್ ನಿಕ್ಲಿತ್ತೆ ಹೆಂಗ್ ತೋಜಾರೆ ರಮೇಶ್ ಅಣ್ಣೆ ಶಾಂತರಾಮಣ್ಣೆ ರಮೇಶ್ ರಂಚಮಣ್ಣೆ ನೇನು ಓಕೆ ರಿಲೀಸ್ ಮಲ್ಪುಗ ನಂಚಂಡ ಓಕೆ ಸಜೆಷನ್ ಲಿಂಕ್ ಶೇರ್ ಮಾಡ್ಕೊಳ್ಳಿ ಸರ್ ರೈಟ್ ಐಲೇಸದ ಎಲ್ಲಂಜಿ ದಾವಣಗೆರೆ 15ನೇ ತಾರೀಕು ಆಗಸ್ಟ್ಗೆ ಪ್ರೋಗ್ರಾಮ್ ದೀತರ ಆ ಒಂದೇನಿತ್ತ ಏನ್ ಓಪನ್ ಮಾಡ್ಕೊಂದಿಲ್ಲ ಓಕೆ ರೈಟ್ ಒಂದು ಐಲೇಸದ ಇತ್ತ ಬುಕ್ ಮೈ ಶೋಡು ಇತ್ತಿನ ಚಾವಡಿಂದು ಒಂದೇನಿತ್ತ ಯಾನ್ ದೇವೆರಡು ನಟುವೆ ಈ ಐಲೇಸ ಕಾರ್ಯಕ್ರಮ ಬಾರಿ ಸಕ್ಸಸ್ ಆದ ಪೋವಡ್ ಪಂಡದು ಬೊಕ್ಕ ಪೂರ ತುಳುವರೆಗೆ ನೆಡ್ದು ಬಾರಿ ಮಲ್ಲ ಚಾ ಒಂದಿನ ವೇದಿಕೆ ತಿಕ್ಕಡು ಪೂರರೆಗ್ಲ ಎಡ್ಡೆ ಆವಡ್ ಪಂಡದು ಯಾನ್ ದೇವೆರಡು ನಟುವೆ ಒಂದು ಐಲೇಸದ ಆಲ್ ದ ಬೆಸ್ಟ್ ಫಾರ್ ಐಲೇಸ ಥ್ಯಾಂಕ್ ಯು ಕಂಗ್ರಾಚುಲೇಷನ್ ನಿಕ್ಕೆ ಪೂರರೆಗ್ಲ ದೇವೆರಡು ಥ್ಯಾಂಕ್ ಯು ಸರ್ ಪದ್ಯ ಬಾಕಿಂಡು ಪದ್ಯ ಬಾಕಿಂಡ ಪದ್ಯ ಬಂತು ಈ ಸಾಂಗ್ ಗೊತ್ತುಂಡ ಗೊತ್ತು ನಾನು ಕಿನ್ನಿ ಪುನಃ ಯಾಕೆಂದು ನಾವು ವೆರಿ ಗುಡ್ ಭಾಗ್ಯವಂತೆ ಆಲು ರಾಜಕುಮಾರಿ ಪಾಪಾರಿ ಯಾನ್ ಪ್ರೇಮ ಪೂಜಾರಿ ಏಳು ಮಾಲಿಗೆ ಮಿತ್ತು பொண்ணு ஒரு தீலத்து ಅಲೆನ ಪ್ರೀತಿ ಅವು ಎಂಕ್ ಗೊತ್ತು ಎಂಕ್ ತಿಕ್ಕು ನಾತ್ ಭಾಗ್ಯವಂತೆದಿ ಆಲ್ ರಾಜಕುಮಾರಿ ಪಾಪಾರಿ ಯಾನ್ ಪ್ರೇಮ ಪೂಜಾರಿ ಸೂಪರ್ ಮೇಡಮ್ ಸೂಪರ್ ಒಂದು ಲವ್ ಫೇಲ್ಯೂರ್ ಸಾಂಗ್ ಅಂದ ಲವ್ ಫೇಲ್ಯೂರ್ ದ ಸಾಂಗ್ ಕಿನ್ನಿಯಪ್ಪನ ಕೇಂದಿನ ಸಾಂಗ್ ಓಕೆ ಏನಂದಾಜಿ ಒಂದು ವಿಲ್ಫಿ ಪನ್ನೊಂದಿತ್ತು ಅಂದೆ ವಿಲ್ಫಿ ಪನ್ನೊಂದಿತ್ತು ಕರೆಕ್ಟ್ ವಿಲ್ಫಿ ಮೆಂಬರ್ಸ್ ಕರೆಕ್ಟ್ ಕರೆಕ್ಟ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆ ಪೂರ ತೂದು ಬಾರಿ ಖುಷಿ ಅಂಡ್ ನನಲ ಒಂದಿನ ಒಟ್ಟಿಗೆ ಒಪ್ಪುಗನಮ್ಮ ಪೂರ ಖಂಡಿತ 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 ರೈಟ್ ಓಕೆ ಈಗ ಎಲ್ಲ ಜೊತೆ ಅತ್ತ ನನಗೆ ರಿಕ್ವೆಸ್ಟ್ ಉಂಟು ಆಪಿನಾಂಡ ಪನ್ಲೆನ ಎರಡು ಬಿದ್ದಿಂತಲ್ಲ ಒಂದು 20 ಜನ 92 ಎಂಕಲು ಕೂಡ ಯಾನೆ ಪೂರ ಬಂದಿತ್ತ ಕೆಲವರು ಅವೈಲಬಲ್ ಉಳ್ಳೇ ಬಂದೇರು ಕೆಲವರು ಪೂರ ಬಿಸಿ ಉಳ್ಳೇರು ಐ ವಿಲ್ ಟ್ರೈ ಮೈ ಬೆಸ್ಟ್ ಯಾನ್ ಪೂರ ಪಂದುಪ್ಪ ಒಂಜಿ ಒಂದು ಒಂದುಂಡು ಎಂಕಲ್ನ ಕಾಲ್ ಉಂಟು ಎಂಕಲೆ 10 ನಿಮಿಷ ಕೊರ ಎರಡೇ ಎಂಕಲು 22 ಜನ 10 ನಿಮಿಷ ಎಂಕಲು 15-20 ಜನ ಬರ್ಪ ಓಕೆ ನಮ್ಮ ಎನ್ನ ಫ್ರೆಂಡ್ ಸರ್ಕಲ್ ಪಂದೀಪ ಪಂದಿ ಆತನಾತ್ ಮಲ್ಪುಗ ಓಕೆ ಖಂಡಿತ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಒಟ್ಟಿಗೆ ಬಾಯ್ ಥ್ಯಾಂಕ್ ಯು ಬಾಯ್ ಅಂಚ ಬುಕ್ ಟಿಕೆಟ್ ರಿಲೀಸ್ ಆಂಡ್ ಅವೇ ಸೊ ರಮೇಶ್